పంపిన పంపారు మరి ಬಿಡು ಪಣಂ చెప్పారు ತೀರೆಗೆ ಏನಂತ ಕಷ್ಟದಲ್ಲುಂಡ ಕಷ್ಟ ಅಂದು ಮಾರಾಯರೆ ಎಂಕೆ ಎನ್ನ ಬಗ್ಗೆ ಡೌಟ್ ಬರ್ಬೋದು. ಓಕೆ ನೀನು 1 kg ಕೋರಿಂಡು ಎನ್ನ ಕೋರಿದ ಸಾರು లేదు షోకు రెడీ ఆతను కూర్చుండే మస్తు లాయక్ ఆతను కోరిದ సారు ఇంక ಇಷ್ಟ ಪಡಂತ ಪುರ ಕೋರಿದ ಸಾರು ಪಾಡ್ದು ತಿಂತಿದ್ದಾರೆ. ನಮಸ್ಕಾರ, ಕೆರಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರಗೆ ಸ್ವಾಗತ. ನನ್ನ ಹಸ್ಬೆಂಡ್ ಜೀದೀರು ಇತ್ತೆ ಇಂకొక పోందుల్ల పండ యానే హేమకర్ అంగడి పోందుల్ల అదే పండ ಎಂಕ್ ಗಹನಲ್ಲ ಎತ್ತಂಬರಿ ಸುಲಭ ಪುಂಡಾಡೆ ಪೋಂಟ ಪಂಡ ಮೂಲು ಪೊಕ್ಕಡೆ ನಿದ್ರಳ ಪೂಜೆ ಮಧ್ಯಾಹ್ನ ಜಿತ್ತಂಡ ಅಂಚದ ಅಡೆಗೆ ಬರ್ರೆ ಬಂಡೇರು ಹೇಮಕ್ಕ. ಸೊ ಅಂಚದ ಅಡೆ ಪೋಪಿನಿ ಕಲ್ಪರ್ದು ಹೆಂಗೆ ಚಿಕನ್ಗೆ ತೊಂಟಂಡು ಎಂಕ್ ಮೊರಣಿ ಆನ ಸತೀಶ್ ಅಣ್ಣನ ಅಕ್ಕ ಒಂಜಿ ಸಾರು ಮಲ್ದೇರು. ಸೊ ಕೋಡೆ ಎಂಚ ಮಲ್ಪುಂದ ಅಡಕ್ಕೆ ಏನೊಂದು ಬತ್ತೆ ಎಂಗಳು ದೇವಸ್ಥಾನಾಗ ಬಿರಬನ್ನಾಗ ಒಟ್ಟಿಗೆ ಬತ್ತೀನಿ ಅಂಚ ಏನೊಂದು ಬನ್ನಾಗ ಅರ್ಪಂಡೇರು ಅಂಚೆಂಚ ಮಲ್ಪೊಡು ಬಂದು. ಸೊ ಅಂಚೆ ನಿಂಗೆ ಸಾರು ಮಲ್ಪೊಡೊಂದು ಕೋಡೆನ ಆಸೆ ಆದಿತ್ತನು ತಿನ್ನಾಗ ಮುರಣಿ ಆಸೆ ಆದಿತ್ತನು ಬಟ್ ಕೋಡೆನ ಕೇಂಡೈತೆ. ಸೊ ಅಂಚದಿನಿ ಐನ ಆ ರೆಸಿಪಿನ ಮಲ್ಪುಗ ಅಂದು ಭಾರಿ ಆಸೆ ಒಂದುಂಡು. ಸೊ ಏನ ಹಸ್ಬೆಂಡ್ ಬಂಡೆ ತೆತ್ತಿ ಕಂತಿತ್ತೇರು ತೆತ್ತಿ ಎಲ್ಲೇ ಮಲ್ಪ ಇನ್ನೊಂಜಿ ಅರ್ಧ kg ದಾತು ಕೋರಿ ಮಲ್ಪುಗ ಬಂದು ಕೋರಿ ಸಾರ್ಲ ರೊಟ್ಟಿಲ ಮಲ್ಪುಗ ಅಂದು ಅಂಚದು ಕನೇರೆ ಇತ್ತ ಯಾನ್ ಪೋಡಾಪುಂಡ ಮೇರೆಗೆ ಬಾಡಿಗೆ ಎತ್ತನ ಬಂಗಾಪುಂಡು ಬಂದು ಯಾನೆ ಪೋದು ಪತ್ತೊಂದು ಬರೋಡು. ಸೊ ಅಂಚದು ಯಾನ್ ಪಿದಾಡ್ದೆ ಮೇರೆ ಲಕ್ಕೆರೆಗೆ ಏನೊಂದು ಇಜ್ಜೀರು ಏಮಕ್ಕನ ಎಕಡ್ ಫೋನ್ ಬೈದಂಡು ಬಲ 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 ಒಂದು ಅಂಚ ಹಬ್ಬಿ ಯಾವು ಕೇಂಡ ಎಂಕ ಪೋರ ಮನಸ್ಸಿಪ್ಪುನಾಗ ಮೀರು ಲಕ್ಕುನಿ ಇಜ್ಜಿ ಪಲಂಚೆನೆ ಅರ್ಧ ಗಂಟೆ ಅಂಜೆತ್ತದು ಕಿ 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 ಹಾಂ ಓಕೆ ಯಾನ ಹೇಮಕ್ಕನ ಅಂಗಡಿ ಬತ್ತೆ. ಹೇಮಕ್ಕ ಯಾರನ್ನ ಅತ್ತಿಗೆನ ಮಾರಾಯರೆ ഞാൻ ഷോക്കുന്നു ಅತ್ತತ್ತು ಮುರಣಿ ಯಾನ್ ಅಡೆ ಪೋದಿತ್ತ ಅಪ್ಪಗ ಅಂಗಿಜ್ಜಾಂಡು ಪಾಡ್ಯಾರೆ. ಸೊ ಆರು ಕೊಡ್ದಿತ್ತೀರ ಇನ್ ಪಿರಗೊರ್ರೆ ನಪಿಜಂಕೆ ಇರೊಂದು ಅಂಗಿಂಡು ಮುರಣಿ ಯಾನ ನೆಕ್ ಪಡೋತಿನ ಕಾಸ್ಟ್ಯೂಮ್ ಕಂಡ್ರೆ ಅಂಚ ಅದು ನೇಲ್ ನೈಲ್ ಒಟ್ಟಿಗೆ ಕೊರ್ಕಂದು ಅರ್ಧ ಪುರ ದೀತೆ ಒಕ್ಕ ಇನ್ನು ಹೆಂಗೆ ಅಂಗಿ ತಿಕ್ಕಿಜ್ಜಿ ನಾಡ್ದು ನೇನು ಮಾಡ ಮತ್ತೆ ಲೂಸ್ ಉಂಡು. ಓಕೆ ನನ್ನ ಏನ ಬೊಕ್ಕ ದಿಕ್ವೆ ಒಂಚೂರು ಡಿಸ್ಕಸ್ ಮಲ್ಪರಂಡು ಮಸ್ತಿನಾಂಡು ಅಂಚಾದು. ಓಕೆ ಸುಮಾರು ಟೈಮ್ ಅಂಡು ಹೇಮಕ್ಕನ ಅಂಗಡಿ ಪೋಂದೆ. ಸೊ ಅಂಚದು ಅಲ್ಪ ಪೋದು ಅರ್ಡಪಾತಿರ್ದು 3 ಗಂಟೆ ನಾಗ ಚಾಪಂಡೇರು. ಸೊ ಚಾಪರ್ದು ನಾನು ಆಯ್ತು ಐಡಿಯಲ್ ಚಿಕನ್ ಪೋಡು ಚಿಕನ್ ಕನೇರೆ ಚಿಕನ್ಗೆ ತಂದು ಬೊಕ್ಕ ಗಹನಲ್ಲಿ ತಂದು ಸೀದಾ ಪೋಪಿನಿ ಪೋಯಿ ಚಿಕನ್ ಕನೇರೆ. ಚಿಕನ್ಗೆ ತೊಂಡೆ ನನ್ನ ಸೀದಾ ಗಹನಲ್ಲೇ ತಂದು ಇಲ್ಲ ಬೂಕ ಸ್ಕೂಲ್ ಗುರ್ತಿಜಿ 3:45 ಹತ್ರ ಗಂಟೆ ಚಿಕನ್ಗೆ ತೊಂಡೆ ಅಂಚನೆ ತಾರ ಇಲ್ಲ ಇಜ್ಜಿ ತಾರ ಇಲ್ಲ ಆಗಿ ತಂದು ಬತ್ತೇನೆ ಗಹನ್ ಸ್ಕೂಲ್ ಹಿಡ್ದೆಲ್ಲ ತಂಬರೊಂದಿಲ್ಲ ಗಹನ್ನು ಏನ ದಾದಾ ಏನ ಏನು ಇಷ್ಟ ಇದೆ ಕೋರಿ ಸಾರಾ ಕೋರಿ ಸಾರು ಇಷ್ಟನೇ ಏನು ಕನಪಿ ಹಾಂ ರೊಟ್ಟಿ ಬಯ್ಯ ಕನಪಿ ಅವೇ ಇಡ್ಲಿ ಎಲ್ಲ ಗಾಣೆ ಮಲ್ಪುಗ ಅಂದ ಲಾಯ್ಕ್ ಹಾಕು ಅವಂದ ಹಾಂ ಓಕೆ ಗಹನ ಪರ್ಮಿಷನ್ ಕೊರಿಯೇ ಎಲ್ಲಿಗೆ ಇಡ್ಲಿ ಅವ ದೋಸೆ ಅವ ಇಡ್ಲಿಗೆ ಗಹನಗೆ ರೆಡ್ ಬಗ್ಗೆ ಮಲ್ಪರೆ ಆಪುಜಿ ಹ್ಞೂ ಅಂದು ನಾನು ಯಾವದು ಈ ಮಲ್ಪನಲ್ಲ ಹಾಕದೆ ಆ ತೆರನಾಗ ಏನಂದ ಅವಳು. ಓಕೆ ನಾನು ಇಲ್ಲ ಬೊಪ್ಪೆ ಇಲ್ಲ ಬೋದಿ ಅಂತ ಇಕ್ವೆ. ಓಕೆ ಫೈನಲಿ ಇತ್ತೆ ಇಲ್ಲ ಬರ್ತೀನಿ ಆ ಥರ ಹಾಂ
ಕೈ ಕೈ ದಿಕ್ಕು ಕೈ ದಿಕ್ಕು ದೀಪೇನು ಕಸ ದಿಕ್ಕು ವೆಜಿಟೇಬಲ್ ದೇ ಕಲರ್ ಅಂತಾರೆ ಕಲರ್ ಕಲರ್ ಹಾಂ ವೆಜಿಟೇಬಲ್ ವೆಜಿಟೇಬಲ್ ಏನು ಕಲರ್ ಕೊಡ್ತೀನಿ ಮಲ್ಪು ಚಿತ್ರ ಮಲ್ಪು ಇದಕ್ಕೆ ಕಲರ್ ಕೊಡು ಅವಾಗ ದಾನೆ ಫಸ್ಟ್ ಉಣ್ಣಬಹುದು ಹೋಗೋಡು ಟೊಮೆಟೊ ಪೂರ ನೀರು ಹಿಂಡತೆ ಐಕೆ ಕಲರ್ ಕೊಡ್ರೇನಾ ಹಾ ನೀರಲ್ಲಿ ಟೊಮೆಟೊಗೆ ಕಲರ್ ಕೊಡ್ರೇನಾ ಹಾ ಬೊಕ್ಕ ಪೇಪರ್ ಗಂಟು ಕೈ ಸದ್ಯಕ್ಕೆನಾ ದಿಕ್ಕು ಸರಿ ದಿಕ್ಕು ಸರಿ ದಿಕ್ಕು ಓಕೆ ಹೆಂಗ್ಲೆ ಎಲ್ಲ ಸಮಸ್ಯೆ ಒಂಜಿ ತಾರ ಇಡ್ಡ ನಿಕ್ಕೆ ಏತ್ ಪಾಡ್ಯಾರ ಗೊತ್ತುಜಿವಿ ಹಾಂ ಒಂಜಿ ತಾರೈ ಗೆತ್ತೊಂಡೆ ಬೊಕ್ಕೊಂಜಿ 2 ಟೊಮೆಟೊ ಬರ ಗೆತ್ತೊಂಡೆ ಮಲ್ಲ ಸಮಸ್ಯೆ ಒಂಜಿ ತಾರ ಇದ್ದ ಬೊಕ್ಕೊಂಜಿ ಅರಿತ ಈ 2 ಮಲ್ಲ ಸಮಸ್ಯೆ ಪಂಡ ಒಂದು ಸೊಸೈಟಿ ದರಿತ ಸೊಸೈಟಿ ದಾರಿ ಎಂಕ್ಲೆಗೆ ಏರ್ಲ ಕೊರ್ಪೇರು ಪುಣ್ಯಾತ್ಮೇರು ಸೊ ಒಂಚಂದ ತಾರಾಯಿ ಒಂಜಿ ಮಸ್ತ್ ಕಷ್ಟ ಮುಲ್ಪಲ ಒಂಜಿ ತಾರೆತ್ತನ ಫುಲ್ ಮುಗ್ದು ನೀರಿಜ್ಜಂದೆ ಅಂಚ ಅಂಗಡ್ ಕ್ರಾಯ್ಗೆ ಕನ್ನಡ ಇಲ್ಲಡೆ ಪೋಂಡ ಅಮ್ಮ ಕೊರ್ಪೇರು ಅಂತೆ ಅಂಚ ಓಕೆ ನಾನು 1 kg ಚಿಕನ್ ಬತ್ತೊಮ್ಮೆ ಇದೆ ಈ 1 kg ಚಿಕನ್ ಇನಿ ಇತ್ತೆ ಒಂತೆ ಮಲ್ಪ ಅರ್ಧ kg ದಾತ ಚಿಕನ್ ಇನಿ ಅರ್ಧ kg ದಾತೆ ಚಿಕನ್ ಮಲ್ಪುನು ಜಾಸ್ತಿ ಮಲ್ಪರ ಪೋಪುಜಿ 210 kgಗೆ ಕಮ್ಮಿ ಅಂಡ್ ಮನ್ಪೇರಪ್ಪ ಮಾಸಾಗ 210ಗೆ ಅಂಚೆ ತೆರಪ್ಪ ಚಿಕನ್ ಮಲ್ಪೊಡು ಬೊಕ್ಕ ಫೈನಲಿ ಎನ್ನ ಮಿಕ್ಸಿ ಬೈದನು ನೆತ್ತ ದಾದಯ್ಯ ಹಾಂ ಇಡಲ್ಲ ನೆತ್ತೊಂದು ಪೂರ ಪೊಸತ್ ಪಾಡ್ದೆ ಒಂದು ತಿರ್ಗೊಂದು ಇಜ್ಜಾಂಡ್ ಫುಲ್ಲು ಜಾಮ್ ಆದಿತ್ತನು ಸೊ ಬೊಕ್ಕ ಮುಲ್ಪೊಂಡತೆ ಒಟ್ಟೆತ್ತನು ನಮ್ಮ ನೀರು ಪಾಂಡ ಪೂರ ನೆಕ್ಕಿ ಅರಿಯೊಂದಿತ್ತಂಡು ತಿರ್ತು ಮಿಕ್ಸಿಗೆ ಸೊ ಇತ್ತೆ ಒಂಜಿ ಮಿಕ್ಸಿ ರೆಡಿ ಆದ ಬೈದನು ಫೈನಲಿ ಓಕೆ ರಬ್ರಪ್ಪ ಸುರುಕು ಚಾದಿಕ್ಕ ಬೊಕ್ಕ ಯಾನು ಇನ್ನು ಮಲ್ಪೆ ಏನೇ ಕೋರಿದ ಸಾಮಾನು ಜಪ್ಪೆ ಚಾಪುರ ಪಡ್ದಾಂಡ ಚಾಪುರ ಪಡ್ದು ಮೂಲಿತೇನು ಕೋರಿಗೆ ಸಾಮಾನು ಜೈದೆ ಒಂದೊಂಥರ ಸ್ಪೆಷಲ್ ಕೋರಿದ ಸಾರು ಯಾನ್ಗುರಣಿ ಸತೀಶಣ್ಣನ ಅಕ್ಕನಿಲ್ಲಲ್ಲಿ ಕೋರಿದ ಕಜುಪ್ ತಿಂದೆ ಬಂಡೈತಿ ಕೋರಿದ ಸಾರದೊಟ್ಟಿಗೆ ದೋಸೆ ಸೊ ಅಂಚ ಆ ಸ್ಟೈಲ್ಡೇನು ಕೋರಿದ ಸಾರು ಮಲ್ಪರೆ ಪಿದಾಡ್ದೆ ಸೊ ಒಂದು ಕೋರಿದ ಸಾರು ಯಾನು ಎಡ್ಡೆ ಹಣ್ಣನಿಕ್ಲೆ ಖಂಡಿತ ಶೇರ್ ಮಲ್ಪುವೆ ಸೊ ಯಾನು ಈ ಫಸ್ಟ್ ಟೈಮ್ ಮಲ್ಪುನ ಹಿಡ್ದ ಹತ್ರ ಸೊ ಅರ್ಡ ಕೇಂದೆ ಕೋಡೆ ಬಟ್ ಎಂಕ್ ನಿಕಲ ತೊಜ್ಪಾರೆ ಅವು ಪಂಡ ಎಂಕ್ ಕರೆಕ್ಟ್ ಆವಡತೆ ಕೋರ್ದ ಸಾರು ಎಡ್ಡೆ ಹಂಡ ಯಾನು ಖಂಡಿತ ನೆಕ್ಸ್ಟ್ ಬ್ಲಾಗುಡು ಶೇರ್ ಮಲ್ಪೆ ಸೊ ಈತ ಕೋರಿದ ಸಾಮಾನು ಏನು ಪಾಡ್ದೆ ಓಕೆ ಈತ ಕೋರಿದ ಸಾಮಾನು ಪೂರ ಏನು ಜೈದೆ ನೀನು ಫಸ್ಟ್ ಕಡಾರ ಪಾಡ್ದು ನಮ್ಮ ಕೋರಿ ಲುಂಬುಗ ಓಕೆ ನೀನು 1 kg ಕೋರಿ ಉಂಡು 1 kg ಕೋರಿ ಉಂಡು ಮತ್ತು ನಾನು ಅರ್ಧ kg ದಾತು ಯಾನ್ ಇತ್ತೆ ಮಲ್ಪೆ ಪೀಸ್ಲೆ ಇಲ್ಲೇ ಮಲ್ತು ಕೊಡ್ತೀರು ಅಂಚದು ತೊಟ್ಟಿಡೆ ತಿಂಜ ದೀಪೆ ಅರ್ಧ kg ಕೋರಿದ ಸಾರು ಮಾತ್ರ ಮಲ್ಪು ನಾನು ಮೂಲು ಓಕೆ ಈತ ಅರ್ಧ kg ಕೋರಿ ಈತ ಅರ್ಧ kg ಕೋರಿ ಈತೇನೆ ನಾನು ಇತ್ತೆ ಮಲ್ತೊಂದುಲ್ಲ ಈತೇನೆ ನಾನು ದಿತ್ತಿಯೊಂದುಲ್ಲ ಎಲ್ಲೆಗ್ ಮಿನಿ ಯಾವೊಂದು ಓಕೆ ಕೋರಿದ ಕಜಿಪುಗು ಅರೆಪು ಕಡಾರೆ ಪಾಡಿಯೆ ಇಲ್ಲಿ ಪಕ್ಕ ಅರ್ಧ kg ಕೋರಿಲ್ನಲ್ಲೂ ಮೆದೀತೆ ಸೊ ಕುಂಟಿತ್ತಂದು ಸುಮಾರು ಕುಂಟಿತ್ತಂದು ಮಡಿಪಾರೆ ಅರ್ಧ ದಿನ ಸೊ ಇಲ್ಲ ಮಾಡ್ತೊಂದುಲ್ಲೆ ಈಜಿಂದ ಬೆಟ್ಟಡ್ ದಿಯೆ ಎಣ್ಣುಂಡತೆ ಅವೂಲೆ 2 ದಿನ ಮಡಿಪಾರನೇ ಪುಡ್ಸೋದಿತ್ತನಲ್ಲ ಉದಾಸೀನ ಬಿಡ್ಪುಜಿ ಸೊ ಅಂಚದು ಕುಂಟು ಮಾಡ್ತೊಂದುಲ್ಲೆ ಅಂಚನೆ ಗಹನ್ ಪಾಪ ಪಿದಾಯಿ ಒರಿಯೆ ಗೊಬ್ಬೊಂದುಲ್ಲೆ ಎಂಕ್ ಗೊಬ್ಬರ ಸೇರ್ಗ ಬಂಡಲ್ಲ ಉಲ್ಲ ವೇಲೆ ಬಿಡ್ಪುಜಿ ಸೊ ಅಂಚದ ಪಾಪ ಒರಿಯೆ ಮುನ್ಕೂರು ಜಾತ್ರೆ ಹಿಡ್ದ ಮುನಿ ಟೇಬಲ್ ಟೆನ್ನಿಸ್ದ ಈಗ ಐಟಮ್ ಕಂತಿತ್ತನು ಸೊ ಐನ್ ಗೋಡೆಗೆ ಹಾಕದ ಒರಿಯೆ ಗೊಬ್ಬೊಂದುಲ್ಲೆ ತೂನಾಗ ಬೇಜಾರಾಂಡ್ ಓಕೆ ಅರೆಪು ಸಣ್ಣ ಹಣ್ಣು
ತೋಪುಡು ಒಂಜಿ ಅರೆ ಪುದ್ದಿ ತೀತೆ ಐತ ನೀರುಡು ಯಾನು ಕೋರಿನ ಬೇಯರ್ದೀತೆ ಅಂಚನೆ ಅಡ್ಡೆಗ್ಲ ಅರಿ ಪಾಡ್ದಿತ್ತೆ ಎಲ್ಲೆ ಕಾಂಡೆಗೆ ಉರ್ದು ದೋಸೆ ಮಲ್ಪುಗಂದು ಅಂಚ ಇನ್ನ ಕಡೆಯರೆ ಪಾಡೋಡು. ಓಕೆ ಯಾನು ಕಜಿಪುರ ಆದು ತಿಕ್ಕುವೆ. ಕೋರಿದ ಸಾರು ತುಲೇತು ಶೋಕು ರೆಡಿ ಆತನ ಗೊತ್ತುಂಡೆ ಮಸ್ತ್ ಲಾಯ್ಕ್ ಆತನ ಕೋರಿದ ಸಾರು. ಆರು ಮಲ್ತಿಲಕ ಆತಿಜಿ ಬಟ್ ಓಕೆ ಎಂದು ಬನೊಲಿ ಒಂತೆ ಬೈದನ ಅರ್ಲಕನೆ. ಸೊ ಮುಲ್ಪ ಮೂಜಿ ತೆತ್ತಿ ಬೇಯರ್ದಿತ್ತೆ ಒಂಜಿ ಎಂಟು ಒಂಜಿ ಗಹನಗೆ ಒಂಜಿ ಮೆರೆಗೆ ಸೊ ಐಟ್ ಎಂಗ್ಲಿತ್ತೆ ಕೋರ್ದ ಸಾರು ಪಾಡ್ದು ತೆತ್ತಿ ತಿಂತೀನಿ. ಹಿಂಗೆ ಇಷ್ಟ ಆಪುಣ ಅಂಚ ಪೂರ ಕೋರ್ದ ಸಾರು ಪಾಡ್ದು ತೆತ್ತಿ ತಿನ್ಯಾರೆ. ಸೊ ಗಹನ್ ಒಂದು ಪೀಸ್ ಪಾಡ್ದ ಈಸ್ಲ ಒಂದು ತೆಪ್ಪುನು ಅರ್ಧ ಕೆಜಿ ಮಲ್ದಿನ ತೆಂಚಾದೆ. ಯಾನಂಚನೆ ಕಜಿಪ್ಪು ಮಿನಿ ಕೋರಿದ ಮೀನ್ ತೆತ್ತನ ತಿತ್ತಿ ಬೇಪದ್ ಪಾಡು ಸೊ ಖುಷಿ ಲಾಯ್ಕ್ ಆಪುನು. ಹಾಯ್ ಹಾಯ್ ಗಹನ ಇನ್ನ ಐಟಮ್ ಬೈದನ ದುಷಿಟಾ ಇತ್ತಕ್ಕೆ ಹಾಳು ಮಲ್ಪೊಡ್ಚಿ ಕಲ್ಲರ್ ಬ್ರಷ್ ಐಟುಂಡು ತಲೆ ಬ್ರಷ್ ಅತ್ತಮನು ಸೈಡ್ ಡೇರ್ ನಮ್ಮ ರೊಟ್ಟಿ ಬಂದಿದೆ ಕನಸು ಅವರದ್ದು. ಯಾನು ಹೆಲ್ಪ್ ಮಲ್ಪೊಡಾ ಹಾಂ ಈರೆ ಬೇಲ ಅಲ್ಪವ್ರಿಗೆ ಇಲ್ಲದ ಅದಕ್ಕೋಸ್ಕರ ಯಾನು ಹೆಲ್ಪ್ ಮಲ್ಪ ದಾದಲ್ಪ ರಿಕ್ಷಾ ದೊಪ್ಪೆರುಂಡ ರಿಕ್ಷಾ ತುಂಬೆರುಂಡ ಹಾಂ ಮತ್ತು ಎರಡ ಬೇಲೆ ಮಲ್ಪವಾಗ್ಯಾನ ಸೊ ಅಂಚದು ಯಾನೇ ಮಲ್ಪೆ ನಾನು ಅಂದು ಇಲ್ಲದ ಬೇಲೆ ಪೂರ ಎರಡನೇ ಈರೆ ಮಲ್ಪುನ್ಗೆ ಕಜಿಪು ನುಪ್ಪು ಪೂರ ಅಂಚದು ಯಾನ್ ಮಲ್ಪೆ ಅಂದು ಹಾಂ ಅಂದು ಮಾರ್ಯಾರೆ ದಾದನ ಗೊತ್ತು ಜಪ್ಪ ಬೇಲೆ ಈರ್ ಮಲ್ತರಿಗೆ ಬೊಕ್ಕ ಈರೆಗೆ ಏನು ಬಂಜಿ ಗೊರ್ಬುಜಿಗೆ ಈರ್ ಸಪುರತ್ತರಿಗೆ ಒಂದು ಪುರ ಈರೆಗೆ ದಾದನ್ ತೋಜುಂಡು ಅಭಿ ಒಂದು ಪುರ ಈರೆಗೆ ದಾದನ್ ತೋಜುಂಡು ಹಾಂ ಪಂಪಿನಾಗ ಪಂಪೇರು ಮಾರಿದೆ ಪೂರ ಪಣ చెప్పేది ಈರೆಗೆ ಏನಂತ ಕಷ್ಟದಲ್ಲುಂಡ ಅಂದು ಮಾರ್ಯಾರೆ ಎಂಕೆ ಬೊಕ್ಕ ಎಂಕೆ ಎನ್ನ ಬಗ್ಗೆ ಡೌಟ್ ಬರ್ಕೊಂಡು ಎಂಕೆ ಎನ್ನ ಬಗ್ಗೆ ಡೌಟ್ ಬರ್ಕೊಂಡು ಅಯ್ಯೋ ಅಂದ ಅಂದ ಅಂದು ಹಾಂ ಹಾಕಲ ಮೆಂಟಾಲಿಟಿಗೆ ಪಾತೇರು ರಾತಿ ಮನಿ ಹಾಂ ಉತ್ತರ ಗೊತ್ತಿಲ್ಲ ನಂಗೆ ಅತ್ತು ಎನ್ನ ಮಗ್ಗಿ ದಾದಮ್ಮೆ ಕಂತಿಲಕನೆ ಈತ ಪೂರ ಈತ ನೀರ್ ಕಂಕನೆ ಪಾಡುವ ನಾಂದಿತ್ತೆ ಕಟ್ಟು ಮಲ್ಪೊಡ್ಗೆ ಮೇ ಪಪ್ಪ ಪಪ್ಪ ಮಲ್ತು ಕೊರ್ಪೇರು ಇದು ದಾದ ಅಲ್ಪೆರೆ ನಿಕ್ ಬೇತೆ ಸತ್ಯ ನೀರು ಗುಚ್ಚುತ್ತೆ ಇಕ್ಕಿ ಕೇಳ್ಕನ ಪೋ ಆಯ್ಕೆ ಚಿತ್ರಪುರ ಮಲ್ತು ಕೊರ್ಲೆ ಆಯ್ ಪೇಂಟ್ ಕೊರಡಾಯ್ಕೆ ಹಾಗೆ ಎಕಡು ಕೇಳಂದಿಲ್ಲ ಅಮ್ಮ ಹಿಂಗೆ ಪಜ್ಜಿ ಟೊಮೆಟೊ ಕೊರಲಾಯ್ಕೆ ಪೇಂಟ್ ಕೊರ್ಪೇಗೆ ಅಮ್ಮ ಹಿಂಗೆ ನೀರುಳ್ಳಿ ಕೊರಲಾಯ್ಕೆ ಪೇಂಟ್ ಕೊರ್ಪೇಗೆ ಗಹನಗೆ ಕ್ರಾಫ್ಟ್ಗೆ ಏನಾನ ಬಂದಿತ್ತೇರು ಸೊ ಅಂಚದ್ರೊಡ ಮೂಜೀರೆ ಕಂತು ಗುರಿಯರು ಆಗ ಅವು ಪೇಪರ್ಗೆ ಪತ್ತಾರೆ ಬಂದು ಇಡೀ ಇಲ್ಲಲ್ಲ ಮಲ್ದೆ ಒಂಜಿ ಕೋಡಿಗೆ ಪೇಂಟ್ ಕೊಡ್ದು ಪೋಪಿನಿ ಪಿರೋಜು ಕೊಡ್ರು ಕುಲ್ಲುನು ಅಂಚೆ ಇಡೀ ಇಲ್ಲು ಗಲೀಜು ಮಲ್ತು ಬಿಡ್ತಿ ಆಯನ ಪೇಂಟಿಂಗಡು ಅಂಚನೆ ಹಸ್ಬೆಂಡ್ ಪಾಪ ಎನ್ನ ಒಂಜಿ ಟ್ರೈಪಾಡ್ದ ಲೈಟ್ ಆಪುಜಿ ಸೊ ಪಾಪ ಇನ್ನು ಸರಿ ಮಲ್ತೊಂದುಲ್ಲೇರು ಸುಮಾರು 2 ಟೈಮ್ ಮಾಡು ಅವು ಹಾಳಾದು ಪಾಪ 2 ಟೈಮ್ ಲಾರೆ ಸರಿ ಮಲ್ತು ಕುರಿಯರು ಇತ್ತೆಲ್ಲ ಇನ್ನಿಲ್ಲ ಲೈಟ್ ಒಂಜಿ ಆನ್ ಆಪುಜಿ ಸೊ ಅಂಚದ ಇನ್ನು ಪಾಪಾರು ಕರೆಕ್ಟ್ ಮಲ್ತೊಂದುಲ್ಲೇರು ಸರಿ ಮಲ್ತೊಂದುಲ್ಲೇರು.
ಓಕೆ ಗಂಟೆ ಆಯ್ತು ಎಂಟೂವರೆ ನನ್ನ ಒಣಸ್ ಮಕ್ಕಳು ಗಹನಗೆ ಒಣಸ್ಬಾರ್ದು ಕೊರಿಯೆ ಅಂಚ ನನ್ನ ಇಂಕ್ಲೆ ರೊಟ್ಟಿ ಬೇಯ್ತಾನೆ ಕನಸುದ ರೊಟ್ಟಿಲ ಕೋರಿ ಸಾರ್ಲ ಇನ್ನು ಸ್ಪೆಷಲ್ ಅಂಚ ಯಾನೇ ಪಲ ಟೇಸ್ಟ್ ಮಾಡ್ಪೆ ಬಟ್ ಇನ್ನು ನನ್ನ ಹಸ್ಬೆಂಡಿಗೆ ಟೇಸ್ಟ್ ಮಾಡ್ತಾರೆ ಕೊಡೋದಿಲ್ಲ ದಯಪಂಡ ಸತೀಶಣ್ಣನ ಅಕ್ಕ ಲಕ್ಕ ಸಾರು ಆತನ ಅದಕ್ಕೇನು ಗರಟ ಒಂದು ವೇಳೆ ಅವರಿಗೆ ಇಷ್ಟ ಅಂಡ ಅವೇನು ಯಾನಿಕ್ಲೆ ಎಡ ಶೇರ್ ಮಲ್ಪೆ ನೆಕ್ಸ್ಟ್ ವ್ಲಾಗ್ ಸೊ ಬಲೆ ರೊಟ್ಟಿ ಮಾಡ್ದ ಜಸ್ಟ್ ಟೇಸ್ಟಿಗೆ ಅಭಿ ಕಮ್ಮಿಯಾ ಬಲೆ ಹೆಂಚಾತನ್ ಬಲ್ಲೆ ಕಮ್ ಕಾತನ ಒಂತೆ ಆತನ ಅಂಚೆನೆ ಅರ್ಲಕ್ಕ ಒಂತೆ ಅಂಚಾತನೆ ಪೂರಾತಿಜಿ ಅರ್ಲಕ್ಕ ದಯಪಂಡ ಕೆಲವ್ರನ್ನ ಕೈಗುಣ ಬೆತೆ ಎತ್ಕೊಂಡು ಆರು ಒಂದು 2 ಇಂಚ ತಕ್ಕಂಡಲ ಅವು ಟೇಸ್ಟ್ ಹಾಕೊಂಡು ಅಂಚದು ಒಂತೆ ಅರ್ಲಕ್ಕ ಬೈತದೆ ಪೂರ ಪರ್ಫೆಕ್ಟ್ ಮಲ್ಪರೆ ಪೂಜೆ ಅರ್ಲಕ್ಕನೆ ಸೊ ಅಂಚದು ಇಷ್ಟನೇ ನಿಂಗೆ ಹಾಂ ಶೋಕದನ ಪರಿಮಳಲ್ಲ ಉಳ್ಳದ ಸೊ ಇಂಥ ವ್ಲಾಗ್ ಹೆಣ್ಮಕ್ಳಲ್ಲೇ ನಾ ಕಣ್ಣು ಮೋನ ಥರ ಒಮ್ಮೆ ಜ್ವರ ರೊಂದಾಗಿ ಜ್ವರ ರೊಂದಾನು ಇಲ್ಲೇ ಚಂದ ಒಂಥರ ಅವನದು ಕೊಡ ಐಸ್ ಕ್ರೀಮ್ ತಿನ್ನಾನು ಅಂಚಾಲದೆ ಓಕೆ ಇಂಥ ವ್ಲಾಗ್ ನಾನು ಹೆಣ್ಣು ಮಲ್ಪೆ ಇಂಥ ವ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರಲಿ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಈ ಕೋಲ್ದ ಸಾರು ನೆಕ್ಸ್ಟ್ ಟೈಮ್ ನಾನು ಬ್ಲಾಗ್ ಬಂದು ತಗೊಂಡು ಇಂಥ ಬ್ಲಾಗ್ ನಾನು ಹೆಣ್ಣು ಮಲ್ಪೆ ನಮಸ್ತೆ.